ಜಗತ್ತನ ಕಾಪುರಂಚಿನ ಎನ್ನೊಲ್ಲ ಕದ ಅಚರೆ ಸ್ಥಳ ಸಾರಿದ್ಯದ ಪುರಂಚಿನ ಮಾತ ಪರಿವಾರ ಶಕ್ತಿಲೆಗ್ ಪುಟ್ಟೆಡುಂದು ಬಾರಿ ಖುಷಿತ ದಿನ. ದಾದ ಪಂಡ ಮಸ್ತ್ ದಿನರ್ದುಂಬು ಪೊರ್ಲುದ ಲೇಸ್ ನಡತಿತ್ತುಂಡು, ಉದಿಪನದ ಲೇಸ್. ಆ ಉದಿಪನದ ಲೇಸ್ ಇಲ್ಲಿ ನಡತದು. ಅವೇತೋ ಈ ಊರುದ ಜೋಕುಲು ಮಲ್ಲಕುಲು ಮಾತೆರ್ಲ ತುಳು ಲಿಪಿನ ಕಲ್ತದು ಪೊರ್ಲ ರೀತಿಯ ಪರೀಕ್ಷೆಯನ್ನು ಬರೆದು ಇನಿ ಅಜೋಗುಲೇನು ಅಂಚನೆ ಇನಾಮುನು ಪಡೆಯುಂಡರು. ಇಂಚನೆ ನಿಕಲಡ ಮಾತೆರಡಲ ಒಂಜೇ ಅರಿಕೆ ಮಲ್ತೊನ್ನ. ದಾದ ಪಂಡ ನಿಕುಲು ಇನಿ ತುಳು ಲಿಪಿ ದಾದ ಕಲ್ತದರು ಅವು ನಿಕಲಡನೆ ಒರಿದು ನಿಕಲೊಟ್ಟಿಗೆ ಒಪ್ಪರ ಬಲ್ಲಿ. ಅವೇನು ನಿಕುಲು ಒಂಜಿ ರಡ್ಡು ಜನ ಕಾಂಡಲ ಕಲ್ಪವನ ಬೇಲೆನು ಮಲ್ಪಲೆ. ಅಪಗ ತುಳು ಲಿಪಿ ನನಾತ್ ಬುಲೆಯುಂಡು. ನಿಕಲ್ನ ಇಲ್ಲದ ಕಲೆಗೆ ಕಲ್ಪಾಲೆ, ಇಜಿನ ನಿಕಲ್ನ ಇಲ್ಲದ ನೆರಕರದ ಕಲೆ ಕಲ್ಪಾಲೆ. ಅಪಗ ನಿಕುಲು ರಡ್ಡು ಜನ ಕಲ್ಪಾರಡ, ಅಕುಲೊಂಜಿ ರಡ್ಡು ಜನ ಕಲ್ಪಾರಡ, ಇಂಚನೆ ಕಲ್ಪೊಂದು ಪೋಯರು ಬಂದಾಂಡ ಖಂಡಿತವಾದ್ಲ ಈ ಊರುದ ಮಾತ ಇಲ್ಲದ ಕುಲ್ಲ ತುಳು ಲಿಪಿನ ಕಲ್ಪೇರು ಬನ್ಪುರಂಚಿನ ಆಶಯ ಕೂಡ ಅವೇನು ನಿಕುಲು ಮಲ್ಪೋರು ಬನ್ಪುರಂಚಿನಲ ಆಶಯ ಎನ್ನ ಮನಸ್ಸುಗೊಂಡು. ಐತೊಟ್ಟಿಗೆ ಜಾಸ್ತಿ ಪಾತ್ರ ಪೋಪುಜಿ. ಮಾತ ಬೈದಿನಂಚಿನ ಸೇರ್ದಿನಂಚಿನ ಮಾತ ತುಳು ಅಪ್ಪನ ಜೋಕುಳ್ಳ ಒಂಜಿ ಅರಿಕೆ ಮಲ್ತೊಂದುಲ್ಲೆ. ದಾದ ಪಂಡ 2020-21ನೇ ಸಾಲದ ಜನಗಣತಿಗೆ ಸರ್ಕಾರದ್ದು ನಿಕಲ ಇಲ್ಲಡೆಗೆ ಸರ್ಕಾರದ ವ್ಯಕ್ತಿಲು ಬರ್ಪೇರು, ಅಧಿಕಾರಿಲು ಬರ್ಪೇರು. ಅಪಗ ನಿಕುಲು ಮಲ್ಪೊಡೈನಂಚಿನ ಈ ಸರ್ತಿದ ಒಂಜಿ ತುಳು ಅಪ್ಪನ ಸೇವೆ ದಾದ ಪಂಡ ನಿಕಲ್ನ ಇಲ್ಲದ ಬಾಕಿಲಿಗೆ ಬತ್ತಿನ ಅಧಿಕಾರಿಲು ನಿಕಲ್ನ ಮಾತೃಭಾಷೆ ಒವು ಬಂದು ಕೇನಪಗ ಅವಳು ಸರಿಯಾದ ಮಾತೃಭಾಷೆ ತುಳು ಭಾಷೆ ಪನ್ಪುನೇನೆ ನಿಕುಲು ಗುರುತಿಸಾವು. ದಯಪಂಡ ತುಳುವೇರ್ನಕಲ್ನ ಜನಸಂಖ್ಯೆ ಕಮ್ಮಿ ಉಂಡು ಬಂದು ಸರ್ಕಾರ ತೋಜಿದು ಬರೋದುಂಡು. ಆಂಡ 2 ಕೋಟಿ ಜಾಸ್ತಿ ತುಳುವೇರು ಉಳ್ಳೂರು ಪನ್ಪುನಂಚಿನ ನಮ್ಮ ಜನಗಣತಿದ ಪ್ರಕಾರ ಉಂಡು. ಆಂಡ ಸರ್ಕಾರದ ಜನಗಣತಿ ಕರೆ ಸರಿಯಾದ ತಿಕ್ಕೊಂದಿಜ್ಜಿ. ಅಂಚಾದ ನಿಕಲಿಲ್ಲಡೆ ಬತ್ತಿನ ಸರ್ಕಾರದ ಅಧಿಕಾರಿಗಳಿಗೆ ನಿಕುಲು ತುಳುವ ಭಾಷೆ ಮಾತೃಭಾಷೆ ಬಂದು ತೆರಿಪಾಲೆ. ಐತೊಟ್ಟಿಗೆ ತುಳು ಪಾತೆರಂದಿನ ಅತ್ತಂದಿನ ಕೊಂಕಣಿಯರಿಗಳು ಅಕುಲಿಗೆ ಮಾತೃಭಾಷೆ ಕೊಂಕಣಿ ಪ್ರಥಮವಾದಪ್ಪನು, ದ್ವಿತೀಯ ಮಾತೃಭಾಷೆ ಅದು ತುಳುನು ಪಲ್ಪಾಲೆ. ಅಪಗ ತುಳು ಭಾಷೆ ಸರ್ಕಾರಕ್ಕೆ ಒಂಜಿ ಎಡ್ಡೆ ಜನಬಲ ಉಪ್ಪುನ ಭಾಷೆ ಪನ್ಪುನ ಒಂಜಿ ತೆರಿಪೋನ ಒಂಜಿ ಇಲ್ಯ ಕಚೇರಿ ನಿಕಲ ಕೈರ್ದು ಮಲ್ಪೋಡು ಬಂದು ಕೇಳದು ಏನಿದ ಇಲೇಸಿಗೆ ಪಾಲು ಪಡೆಯರ ಅವಕಾಶ ಬಂದು ಕೊರ್ನಂಚಿನ ಓಂಕಾರ ತಂಡದ ಕಲೆಗೆ ಅಂಚನೆ ಊರ್ದ ಕಲೆಗೆ ಸೊಲ್ಮೆಲ್ ಸಂದ ಎನ್ನ ಪಾತೆರೆಗೆ ಮುಗಿತಲು ಸಿಕ್ಕಿದೆಯುವುದಿಲ್ಲ. ಜೈ ತುಳುನಾಡು, ಜೈ ತುಳುವಪ್ಪ.